Hello, good morning, friends. Welcome back to my channel. Book ನಮ್ಮ vlog ಪೂರ ಟೆಂಪಲ್ ರನ್ ಅದ ಮಿತಿಪ್ಪನು ಓನ್ಲಿ ಟೆಂಪಲ್ ರನ್. Bye friends. ಸುಮಾರು ಒಂಜಿ ಬೈಕ್ ವ್ಲಾಗ್ ಬಾಡಿ ಬೊಕ್ಕ ಸುಮಾರು ದಿನದ ಬೊಕ್ಕ ಕೊಡಂಜಿ ವ್ಲಾಗ್ ಮಂತಂದಿಲ್ಲ. ನಾನು ಕಂಟಿನ್ಯೂಸ್ ಅದು ವ್ಲಾಗ್ ಮಲ್ಪೊಡು ಒಂದು ಉಲ್ಲೆ ದಿಕ್ಕುನ ಸಪೋರ್ಟ್ ಇತ್ತಂದ ಇಂಕ್ ಮರಂದ ಲಾಸ್ಟ್ ವ್ಲಾಗ್ ಮಂತಿ ಬೊಕ್ಕ ಟೈಮ್ ತೆಗಿದ್ದು ಸುಮಾರು ಸಮಯ ವ್ಲಾಗ್ ಮಂತಂದು ದೇವಸ್ಥಾನ ಆಗಿದ್ದಾಗ ಮುನ್ನಡ್ದು ಬೊಕ್ಕ ಎನ್ನ ಬ್ಲಾಗ್ ಇಡು ಬರ್ತೀನಿ. ಟೆಂಪಲ್ ರನ್ ಮಾಡ್ಕೊಡೋದಲ್ಲ. ಇನ್ನು ಸುರುಪು ನನ್ನ ಪೊಡಿದಿನ ಊರ್ದ ದೇವಸ್ಥಾನ ಕಾರಿಂಜ ದೇವಸ್ಥಾನಕ್ಕೆ ಹೋಗಿಲ್ಲ. ಕಾರಿಂಜೇಶ್ವರ ಸಮುದ್ರ ಮಟ್ಟದ್ದು 1500 ಫೀಟ್ ಎತ್ತರಡು ಕೊಡುವ ದೇವಸ್ಥಾನ. ಒಂದು 1500 ಫೀಟ್ ದೇವಸ್ಥಾನ ಎತ್ತರಡು ತೂನಾಗ ನಂಗೆ ಒಂಜೇ ಕೊಲ್ಗಡೆ ತೀರ್ಥನ ಒಂಜೇ ಕೊಲ್ಗಡೆ ಎತ್ತರಗದ ದೇವಸ್ಥಾನ ಒಂಜೇ ಕೊಲ್ಗಡೆ ಇತ್ತು. ಬಟ್ ರಡ್ಡು ದೇವಸ್ಥಾನ ತೀರ್ಥ ಫಸ್ಟ್ ಹೋನಾಗ ತಿಕ್ಕೊಂಡು ನಂಗೆ ಪಾರ್ವತಿ ದೇವಸ್ಥಾನ 5 ಬೊಕ್ಕ ಸ್ಟೆಪ್ ಬರ್ತೊಂದು ಪೇರ ಪಾದೆ ಬರ್ತೊಂದು ಮಿತ್ತು ಹೋಂಡ ಶಿವ ದೇವಸ್ಥಾನ ತಿಕ್ಕೊಂಡು ತೂಕ ಪೋಯಿ ಹೆಂಚಾಪನ ತೂಕ ಊರು ತೂಕ ಬಿಡೋದು ಹಮಾರ 35-40 ಜಾಸ್ತಿ ಬರ್ತಾರೆ. ಪೋಯಿ ತೂಕ ಹೆಂಚಾಪನ ಎದೋಡು ಆಮೇಲೆ ತೋಜಿ ನಾವು ಇಂಪೋಸಿಸ್ ತೋಜಿನ ಅಂತಾರೆ ಹುಡುಕಿದ ತೋಜಿ ಅಂತ ತೋಜಿನ ಹೋಗ್ತೀನಿ ಹುಡುಗಿ ಬಸ್ ಬರೋದಲ್ಲ ಈ ರೂಟ್ ಹೊಸತ್ತು ಬಸ್ಸು ಆಲ್ಮೋಸ್ಟ್ ಇಲ್ಲಿ 10 days ಆನದು ಬಸ್ ಪಾಡು ಈ ರೂಟ್ ತುಂಬ ಬರೋ ಬಸ್ ಇದ್ದಾನೆ. ಆಮೇಲೆ ನಮ್ಮ ಊರ್ದ ಉಳಾಯಿ ರೋಡ್ ಬಂದು ಸ್ಟ್ರೀಟ್ ಇತ್ತು. ಮೈನ್ ರೋಡ್ಗೆ ಎಂಟ್ರಿ ಒಂದಿಲ್ಲ. ನಾಟೆಲ್ಲ ತಗೊಂಡಿಲ್ಲ ರಿಮೆದಾತ ಹೆಲ್ಮೆಟ್ ಇಡು ಕ್ಯಾಮರಾ ಮಾಡ್ತೀನಿ ಹೆಂಚಿನ ಮೊಬೈಲ್ ಒಂದಿಲ್ಲ ಸ್ವಲ್ಪ ಕಡಿಮೆ ಆಗ್ತದೆ ಲಾಕ್ ಮಾಡ್ತೀನಿ. ಇಲ್ಲ ಅಂದ ಮೊಬೈಲ್ ಲಾಕ್ ಅಂತ ನಮ್ದು ರಿಯರ್ ದಿಕ್ಕಿದೆಯಾ. ಓಕೆ ಫ್ರೆಂಡ್ಸ್, ನಮ್ಮ ಕಾರಿಂಜದ ದ್ವಾರಗೋದರೆ ಬೆಟ್ಟವತ್ತ ನ್ಯಾಷನಲ್ ಹೈವೇಡೆ ತಿಕ್ಕುನ ರೈಟ್ ಸೈಡ್ಗೆ ದ್ವಾರ ಮಾತೋಬಾಳ ಶ್ರೀ ದೇವಸ್ಥಾನ ಕಾರಿಂಜೇಶ್ವರ ಚೂರು ಉಂಟು ಬೇಜಾರು ಅನ್ಕೊಡ್ಸಿ. ನನ್ನ ಫುಲ್ಲು ನೆರೆ ಬಸ್ ಇಜ್ಜಿ
ಟೂ ವೀಲರ್ ಬರ್ಪನಾಕ್ಲಿಗೆ ದೇವಸ್ಥಾನದ ಅಡಿ ಮುಟ್ಟ ಟೂ ವೀಲರ್ ಹೋಗ್ಕೊಂಡು 4 ವೀಲರ್ಲ ಹೋಗ್ಕೊಂಡು ಬಸ್ ಟು ಬತ್ನಾಕಲು ಆ ದ್ವಾರದಲ್ಪ ಜಾತದ್ದು ಆಯ್ತದ್ದಕ್ಕ ರಿಕ್ಷಾಡ ಆಯ್ತು ನಾನು ನಡತ್ತದ ಒಂಚೂರು ದೂರ ಹಾಕ್ಕೊಂಡು ರಿಕ್ಷಾಡ ಬತ್ತಲ್ಲ ಅಡ್ಡೆ ಅಲ್ಲಿ ಗೊತ್ತಿದ್ದು ಆಲ್ಮೋಸ್ಟ್ 30-50 ಚಾರ್ಜಸ್ ಇತ್ತು ರಿಕ್ಷಾಡ 30-40 ಗೊತ್ತಿದ್ದು 50 ಲೈಫು ಡೈಲಿ ಸ್ಪೆಷಲ್ ಬಂಡ ಶಿವರಾತ್ರಿ ದಪ್ಪಗ ಶಿವರಾತ್ರಿ ದಪ್ಪ ಸ್ಪೆಷಲ್ ಒಂಜಿ ಒಕ್ಕ ಆಟಿದ ಅಮಾವಾಸ್ಯೆ ಅಂತ ಬರ್ಕೊಂಡು ರೀಸೆಂಟ್ ಅದು ಬರ್ಕೊಂಡು ನೆಕ್ಸ್ಟ್ 2 ಮಂತ್ಸ್ ಲೈವ್ ಬರ್ಕೊಂಡು ಆಟಿದ ಅಮಾವಾಸ್ಯೆ ಸ್ಪೆಷಲ್ ತೀರ್ಥಸ್ನಾನ ಅಮಾವಾಸ್ಯೆ ತೀರ್ಥಸ್ನಾನ ಒಂಜಿ 2 ಮುಲ್ತ ಸ್ಪೆಷಲ್ ಶಿವರಾತ್ರಿ ಆಟಿದ ಅಮಾವಾಸ್ಯೆ ಶಿವರಾತ್ರಿ ದಪ್ಪಗ ಶಿವ ಪಾರ್ವತಿ ಭೇಟಿ ಇಟ್ಕೊಂಡು ದೇವಸ್ಥಾನಡು ಅವೇ ಮುಲ್ತ ಮೈನ್ ಸ್ಪೆಷಲ್ ಬಂದು ಇದಕ್ಕೆ ಪಾರ್ವತಿ ದೇವಸ್ಥಾನ ಮತ್ತು ಶಿವ ದೇವಸ್ಥಾನ ಪಾರ್ವತಿ ದೇವರ ಭೇಟಿ ಆಯ್ರೆ ಶಿವದೇವಿಯರು ಬರ್ಪಿನ ಶಿವರಾತ್ರಿ ದಾಣಿ ನಂಜಿ ಸೂಪರ್ 2 ಇಯರ್ ನಂಜಿ ಎಕ್ಸ್ಪೀರಿಯನ್ಸೇ ಬೇತೆ ಮುಲ್ತ ಫುಲ್ಲು ಕಾಡು ಫುಲ್ಲು ಕಾಡು ఒక ముల్త మెయిన్ బండ మంగేర్లు ಒಂಜಿ ತಲುಲ್ಲು ದೇವಸ್ಥಾನ ಪೋನಾಗುತ್ತೆ ಅಪ್ಪನಂಗೆ ಬೈದಿನಕ್ಲೆಗೆ ಗೊತ್ತಿಪ್ಪು ಹೈಯೆಸ್ಟ್ ಜನ ಬತ್ತದೇರು ದೂರೋಡಿತ್ನಕ್ಲೆಗೆ ಕೆಲವರಿಗೋಸ್ಕರ ಈ ವಿಡಿಯೋ ಮುಟ್ಟೋಡಿತ್ನಕ್ಲೆಗೆ ಎಂಜಾಯ್ಮೆಂಟ್ ಪೇರೋಸ್ಕರ ಈ ವಿಡಿಯೋ ಬೈದಿನಕ್ಲ ತೂಲೆ ಬರಂದಿನಕ್ಲ ತೂಲೆ ಬೈದಿನಕ್ಲು ಬರಂದಿನಕ್ಲೆಗೆ ಸೆಂಡ್ ಮಂತ್ಲೆ ತೂವಲ್ನೆ ಶೇರ್ ಮಂತ್ಲೆ ಭತ್ತ ಜಾತ್ರೆ ತಪ್ಪ ಭತ್ತ ನಾನೇ ತೊಲೆ ಜಾಗಿನಿ ಖುಷಿ ನನ್ನ ಹಲೋ ಫ್ರೆಂಡ್ಸ್ ಓಕೆ ನಮ್ಮ ದೇವಸ್ಥಾನದ ತಿರ್ತರುಲ್ಲ ನಮ್ಮ ಗಾಡಿ ಪಾರ್ಕ್ ಅಂತ ತೂವಲಿ ಓಕೆ ಫ್ರೆಂಡ್ಸ್ ಅಂಜನತ್ತೆ ನಮ್ಮ ದೇವಸ್ಥಾನಕ್ಕೆ ಹೋಗಿ ಮೆತ್ತ ತಿಕ್ಕಗ ಪಾರ್ವತಿ ದೇವಸ್ಥಾನದಲ್ಲಿ ಊಟ ಭತ್ತ ಸಾಕಣ್ ನಮ್ಗೆ ನಡತೆ ಪಾತೆರ ಒಂದಿಚ್ಚು ಬಟ್ಟಿ ವಿನಾಯಕ ದೇವಸ್ಥಾನ ತಿರ್ತದ ಜನ ಪಾರ್ವತಿ ದೇವಸ್ಥಾನ ತೋಜನ ಎಂಟ್ರಿ ಆಪೋಸಿಟ್ ಉಂಟು माधवं दृष्ट्वा एकबिल्वं शिवार्पणम् इन्दुवारे व्रतं स्थित्वा ಓಕೆ ಫ್ರೆಂಡ್ಸ್ ನಮ್ಮ ಈ ಲಾಗ್ನ ಇದೀಗ ಎಂಡ್ ಬಂತಂದಿಲ್ಲ ನೆಕ್ಸ್ಟ್ ಲಾಗ್ ನಮ್ಮ ಮಿತ್ತದ ಶಿವ ದೇವಸ್ಥಾನದ